ಮಾತೆಗಳ ನಮಸ್ಕಾರ. ಯಾನು ಜಯಪ್ರಕಾಶ್ ಶೆಟ್ಟಿ ಬಾತೇರ್ನು ಬ್ಯಾಂಗ್ಳೂರ್ದು ಎಂಗ್ಲೆಗ್ ಬಾಂಬೆ ದಕ್ಕಲ್ನ ತುಳು ಕನ್ನಡಿಗರನ್ನ ಏತ್ ಕಾಲ್ ಬರ್ಪುಣು ಪಂಡ ಕೊಂಚ ದಾದಾಲ ವ್ಯವಸ್ಥೆ ಮಲ್ಪರೆ ಅವೊಂದು ಇಜ್ಜತ ಅಂದ್ ಬಾರಿ ಬೇಜಾರ ಒಂದುಂಡು. ಮಾತಾ ಸ್ಟೇಟ್ ದಕ್ಕಲ ಅಕಲ ಅಕಲ ಜನಕುಲ ಎಪ್ಪಡ ಒಂದುಲ್ಲೇರು ಆಂಡ ಮುಂಬೈಡ್ ಪೂನಾಡ್ ಇಡೀ ಮಹಾರಾಷ್ಟ್ರಡ್ ಅತಿ ಹೆಚ್ಚಿನ ಸಂಖ್ಯೆ ಉಪ್ಪುನೆ ನಮ್ಮ ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆ ದಕ್ಕಲು. ಪ್ರತಿ ಸರ್ತಿ ನಮ್ಮ ಬಾಂಬೆ ಪೊಪ್ಪ ಮುಂಬೈ ಪೊಪ್ಪ ಪೂನೆ ಪೊಪ್ಪ ಕಲೆಕ್ಷನ್ ಮಲ್ತೊಂದು ಬರ್ಪ ತಪ್ಪತ್ತು. ನಮಕ್ ಬಾರಿ ಮಲ್ಲ ರೀತಿಡ್ ಒಂಜಿ ಸಹಾಯ ಮುಂಬೈ ಪೂನೆಡ್ದುಂಡು. ಈ ಸಂದರ್ಭಡು ಎನ್ನ ಒಂಜಿ ಮನವಿ ದಾದ ಪಂಡ ನಮ್ಮ ಖಾವಂದಿರ್ ಧರ್ಮಸ್ಥಳ ಧರ್ಮಾಧಿಕಾರಿ ಡಿ ವೀರೇಂದ್ರ ಹೆಗ್ಗಡಿರ್ ನೆತ್ತ ಬಗ್ಗೆ ಒಂಜಿ ಧ್ವನಿ ದೆಪ್ಪೊಡು ಈರ್ ಪಂಡ ಕೊಂಚ ಬಾರಿ ಶಕ್ತಿ ಉಪ್ಪುಂಡು. ಯಾನ್ ಪನ್ಪಡ ಸರಿಯ ತಪ್ಪ ಹೆಂಗ್ ಗೊತ್ತಿಜ್ಜಿ ಏನ ತಪ್ಪಾಣ ಕ್ಷಮೆ ಕೊರ್ಲೆ ಹೆಂಗ್ ಈರೊಂಜಿ ಧ್ವನಿ ದೆಪ್ಪೊಡು ಸರ್. ಅಂಚನೆ ಅಷ್ಟಮಠದ ಸ್ವಾಮೀಜಿಲು ದಯದೀದ್ ನೆತ್ತ ಬಗ್ಗೆ ಒಂಜಿ ಧ್ವನಿ ದೆಪ್ಪೊಡು ನಿಖಲು ನಮ್ಮಕ್ಲೆ ನಮ್ಮ ರಕ್ಷಣೆ ಮಲ್ತ ಜನ ಆಪುಜಿ ಅಲ್ಪ ಬಾರಿ ಜಾಸ್ತಿ ಆವೊಂದುಂಡು. ಅಂಚಾಂಡ ಅಲ್ಪನೆ ಅಕ್ಲೇನು ಬಿಟ್ರೆ ಆಪುಜಿ. ನಮಕ್ ಕೊಂಕಣ ರೈಲುಂಡು, ಆ ಮೂಲಕ ನಮಕ್ ಅಕ್ಲೇನು ಪತಂಬರಲಿ, ಹಡಗುದ ಮೂಲಕ ನಮಕ್ ಪತಂಬರಲಿ. ನಮಕ್ ಅಕ್ಲೇನು ಕ್ವಾರಂಟೈನ್ ಮಲ್ಪರೆ ಏತ್ ಜಾಗೆ ಬೋಡು, ಶಾಲೆ ಉಂಡು, ಕಾಲೇಜ್ ಉಂಡು, ರಜೆ ಉಂಡು, ಇತ್ತೆ ಮಲಮಲ್ಲ ಛತ್ರಲ್ಲುಂಡು. ಮುರಾಣಿ ನಮ್ಮ ಧರ್ಮಸ್ಥಳದ ಒವೇ ಒಂಜಿ ಕಾರ್ಯಕ್ರಮಕ್ಕೆ ಬರ್ಪುನಂಚಿನ ಲಕ್ಷಗಟ್ಲೆ ಜನ, ಮುರಾಣಿ ಕಟೀಲ್ಗೆ ಬತ್ತನಂಚಿನ ಲಕ್ಷಗಟ್ಲೆ ಜನ ಒಬ್ಬರ ಕುಟ್ಲಡೆ ನಮ್ಮ ಅಕ್ಲೇನು ಅಕ್ಲಿಜ್ಜಾಂಡ ಮೆಂಟೇನ್ ಮಲ್ಪರೆ 10 ಜನ ಮುಕ್ಕು ಏತ್ ಬರುವರು ಬತ್ತನಂದಾಂಡ್ಲ. ಟೋಟಲ್ ಇತ್ತ ಮುಟ್ಟ ಹೊರ ರಾಜ್ಯದಕ್ಕಲು ಅಪ್ಲಿಕೇಶನ್ ಪಾಡಿದ್ರೆ 56,000 ಜನ ಐಟ್ ಮುಂಬೈದಕ್ಲೆ ತುಪ್ಪೇರು, ಪುನದಕ್ಲೆ ತುಪ್ಪೇರು. ಆತ ಮಾತ್ರ ಬಿಜೆಪಿ ರಾಜ್ಯಾಧ್ಯಕ್ಷರಾಯನಂಚಿನ ಬೊಕ ದಕ್ಷಿಣ ಕನ್ನಡದ ಸಂಸದರಾಯನಂಚಿನ ನಳಿನ್ ಕುಮಾರ್ ಕಟೀಲ್ರು ನೆತ್ತ ಬಗ್ಗೆ ಖಂಡಿತವಾಗದಲ ಒಂಜಿ ಜವಾಬ್ದಾರಿ ದೆತ್ತನೋಡು. ಏತ್ ಶಾಸಕರುಳ್ಳಿರು ಉಡುಪಿ ದಕ್ಷಿಣ ಕನ್ನಡಡು ಅಕ್ಲ ಮಾತ ನೆತ್ತ ಬಗ್ಗೆ ಒಂಜಿ ಖಂಡಿತವಾದಲ ಮುಂಬೈ ಇಡುಪ್ಪುನಂಚಿನ ತುಳು ಕನ್ನಡಿಗರೆಲ್ಲ ತುಂಬರ್ಪುನಂಚಿನ ಒಂಜಿ ಪ್ರಯತ್ನ ಮಲ್ಪೊಡು. ಕೇವಲ ಅಕ್ಲ ಮಾತ್ರ ಜವಾಬ್ದಾರಿ ಎತ್ತು ಜನಾರ್ದನ ಪೂಜಾರ್ಲುಳ್ಳಿರು ಹಿರಿಯರು ನಮಕ್ಕು ಈರೊಂಜಿ ಧ್ವನಿ ದೆಪ್ಪೊಡು ಸರ್. ಮಾಜಿ ಮುಖ್ಯಮಂತ್ರಿ ವೀರಪ್ಪ ಮೊಯ್ಲಿ ಉಳ್ಳೇರು ಈರೊಂಜಿ ಧ್ವನಿ ದೆಪ್ಪೊಡು ಸರ್. ಅಂಚನೆ ಆಸ್ಕರ್ ಫರ್ನಾಂಡಿಸ್ ಉಳ್ಳೇರು ಈರು ಕೂಡ ಧ್ವನಿ ದೆಪ್ಪೊಡು. ಅತಿ ಹೆಚ್ಚಿನ ಸಂಖ್ಯೆಡ್ ಬಿಜೆಪಿ MLA ನಕಲುಳ್ಳೇರು ನಿಕ್ಲು ಮಾತೆಲ್ಲ ಧ್ವನಿ ದೆಪ್ಪೊಡು. ಅಂಜನೆ UT ಖಾದರ್ ರಮಾನಾಥ್ ರೈಕುಲು ಆ ಊರ್ದ ಕೇವಲ ಒಂಜೇ ಜಾತಿದಕ್ಕಲು ಪೋತಿರಂದತ್ತು. ಬ್ರಾಹ್ಮಣರುಳ್ಳೇರು, ಬಂಟ್ರುಳ್ಳೇರು, ಪೂಜಾರುಳ್ಳೇರು, ಬ್ಯಾರುಳ್ಳೇರು, ತುರ್ಕಿಯರುಳ್ಳೇರು, ಕ್ರಿಸ್ತನ್ ದಕ್ಕಲುಳ್ಳೇರು ಮಾತ ನಮ್ಮಕ್ಲ ತಕ್ಲು. ನಮ್ಮ ದಕ್ಷಿಣ ಕನ್ನಡಗೂ ಈತ್ ಮಲ್ಲ ಆರ್ಥಿಕ ಪೆಟ್ಟು ಮೀನಿ ಬೂರ್ನುಂದಾಂಡ ಎಂಚಾವು ಮಾತೆರ್ಲ ಪಕ್ಷಾತೀತವಾದ ಧರ್ಮಾತೀತವಾದ ನಮ್ಮ ಚರ್ಚದ ಫಾದರ್ಸ್ ನಕಲು ಪಳ್ಳಿದ ತಂಗಳ ನಕಲು ಮಾತೆರ್ಲ ಒಂಜಿ ಜೋರಾದ ಧ್ವನಿ ದೆಪ್ಪಡು ಆಯ್ನಾತ್ ಬೇಕಾಕ್ಲೇನು ವಾಪಸ್ಲೆ ತೊಂಬರಡು. ನಮ್ಮ ಜಿನ ಭಾರಿ ಕಷ್ಟ ಆಪುಂಡು, ಭಾರಿ ಕಷ್ಟ ಆಪುಂಡು. ಕುಡರ ಮಾತ್ರೆಗಳ ನಮಸ್ಕಾರ ಬಂತೊಂದುಲ್ಲೆ ಅಕಲ್ನ ಒಂಜೊಂಜಿ ಪಾತ್ರೆ ಕೆಣ್ಣಗ ಭಾರಿ ದುಃಖ ಆಪುಂಡು. ನಮ್ಮ ಇಂಚ ಕೈ ಬಿಟ್ರೆ ಬಲ್ಲಿ ಅಕ್ಲೇನು ಆಯ್ನಾತ್ ಬೇಕಾಲೆ ತೊಂಬರ್ಪಣಂಚ ಪ್ರಯತ್ನ ಆವಡು. ಇನ್ನು ಎನ್ನ ಕಳಕಳಿಯ ವಿನಂತಿ ಮಾತೆರ್ಲ ನೆತ್ತ ಬಗ್ಗೆ ಒಂಜಿ ಧ್ವನಿ ದೆಪ್ಪಲೆ ಅವು ಮುಖ್ಯಮಂತ್ರಿ ಯಡಿಯೂರಪ್ಪರಿಗೆ ಕೇನಡು, ಪ್ರಧಾನಮಂತ್ರಿ ನರೇಂದ್ರ ಮೋದಿ ಕೇನಡು ಆಯ್ನಾತ್ ಬೇಕಾ ನಮ್ಮ ಅಲ್ಪ ತಿಕ್ಕದು ಬೂರು ದುಪ್ಪುನಂಚಿನ ನಮ್ಮ ಜನಕಲ್ನ ತೊಂಬರ್ಕ ಸರ್. ಥ್ಯಾಂಕ್ ಯು.